ಹಲೋ ಹಾಯ್ ಏನು ಚಲ್ಲಾರ ಮತ್ತೆ ಇಂತಲ್ಲಿ ಹೆಂಗೆ ಹೊಡಪಿದಾರಲ್ಲ ಏನು ಅಮ್ಮನಿಲ್ಲ ಹೋದಲ್ಲ ಏನು ಅಮ್ಮನಿಲ್ಲ ಹೋದ್ಮೇಲೆ ಎನ್ನ ಅಮ್ಮನಿಲ್ಲ ಎನ್ನ ಮಗಲು ಏಪಲ ಎಂಕಲ ಬಂದ್ಮೇಲೆ ಇಂದಾದನ ಅಪ್ಪೆಲ್ಲಡೆ ಪೋಪುನಂಜಿ ಕುಸಿ ಬೇತೆಪ್ಪುನು ನಾದು ಅವು ಗೊತ್ತುಜ್ಜಿ ಅವು ಇತ್ತೆಲ್ಲಂಚನೆ ಅಪ್ಪೆಲ್ಲಡೆ ಎನ್ನ ಮಲ್ಲ ಮಗಲ ಪನ್ಪಾದು ಜೋಕ್ಲಿ ಈತು ಮಲ್ಲ ಆತೇರು ಮಾರ್ರೆ ಹೆಂಚಿನ ಅಪ್ಪೆಲ್ಲಡೆ ಒಪ್ಪುಂಡು ಮರಲಿ ಇತ್ತೆಲ್ಲ ಹೌದಾಯ್ ಅಂಚಲ ಕುಸಿನೇ ಆಪಣ್ಣು ಏತು ಜೋಕ್ಲು ಮಲ್ಲೆ ಆವಾಡು ದಾದನ ಅಪ್ಪೆಲ್ಲಡೆ ಪೋಪುನಂಜಿ ಕುಸಿ ಬೇತೆಪ್ಪುನು ಎಲ್ಲಂಜಿ ಎಲ್ಲ ಈ ಕ್ಯಾಂಪಂದು ಎಲ್ಲಂಜಿ ಲಂಚನೆ ಅಪ್ಪ ನಿಕ್ಕಲು ಗೊತ್ತಾಪುನು ಅಮ್ಮ ನಕ್ಲೆಲ್ಲ ಪಣ್ಣ ಏತು ಮದಿಮೆ ಅಂತ ಕೊರನೇದಕ್ಕೆ ಗೊತ್ತಾಪುನು ಅಮ್ಮ ನಕ್ಲನ ಇಲ್ಲ ಹೆಂಚ ಪಂಡ ದಾದನ ಒಂಜಿ ಖುಷಿ ಬೇಕಪ್ಪನು ಏತು ಮಲ್ಲೆ ಆವಡು ಜೋಕ್ಲು ಮದಿಮೆ ಅದು ಎತ್ತೆ ಹೊಸ ಖರೀದಿಪ್ಪಾಡು ಅಪ್ಪೆಲ್ಲಡೆ ಪೋಪುನಂಜಿ ಖುಷಿ ಬೇಕಪ್ಪು ಅಂಚ ಒಂಜಿ ತುಲೆ ರಾತ್ರಿ ನಿದ್ರೆಲ್ಲ ಇರ್ತದೆ ಎಲ್ಲ ಕಾಡೆ ಪೋಪುನೆ ಎಲ್ಲ ಕಾಡೆ ಪೋಪುನೆ ಅಂತ ಅಂಚ ಇದೇ ತುಲೆ ಎಂತ ಪೋನ್ಲೆ ಒಂಜಿ ರಡ್ಡು ದಿನ ಜಿಂಚಿ ಒಂಜಿ ರಡ್ಡು ಮೂಜಿ ದಿನ ಫುಲ್ಲುದು ಒಕಾಲು ಸೋನಿ ಲಂಚನೆ ఒక ಪೋಪಲಾಲಿ ಇದೇರು ಪೋಪುನದು ಅಂಚ ಪೋತುನ ಎಜ್ಜಲ್ಲ ಅಮ್ಮ ಅನ್ನ ಕೇರೊಂದೆಲ್ಲೇರು ಏಪ ಬರ್ಪ ಅಂದು ಕೇಂದು ಅಂತಂದು ಪೋತುನ ಎಜ್ಜಲ್ಲ ಅಂಚರ ಪೋದು ಬರ್ಕಂದು ತೂಕ ಅಡೆ ಪೋದು ಐನ್ ಪೈಸೆ ಬುಡ್ಪು ಜಾಲ ನೆತುಲೆಗೆ ನೆತುಲೆ ಐನ್ ಪೈಸೆ ಲೆಕ್ಕಗೆ ಅಲ್ಲ ನಮ್ಮ ವ್ಯವಹಾರ ಅಂಚನೆ ನಮಕ್ ವ್ಯವಹಾರ ಸಂಬಂಧ ಮುಖ್ಯ ಕಾಸು ಮುಖ್ಯ ಜಾಸ್ತಿ ಆಯ್ಜಾವು ಅಕ್ಕ ಅಕ್ಕ ಬಾಯಿ ಬಾಯಿ ಪೂರ ಅಕ್ಕ ಎಂಕಲ್ ತೋಲೆ ಮುಲ್ಪೇದ 300 ರೂಪಾಯಿದ ಎಂಕಲಾದ ಗೊತ್ತುಂಡೆ 500 ರೂಪಾಯಿದ ಬೇರವಂತ ಓನರ್ ಎಂಕ್ಲಿಗೆ ಎಪ್ಪಲ್ ಕೊರಿ ರವಿಂದ್ರ ತುಂದಿದಲ್ ಬರೀತಿರ 500 ರೂಪಾಯಿದ ಒಂದು ಬೇರವಂತ ಐತೆ ಬತ್ತದು ತುಲಿ ನಮ್ಮೆ ಸನತ್ 500 ರೂಪಾಯಿದ ಬೇರವಂತ ಎಂಕಲ್ 500 100 ಬೇರವಂತದ 500 ರೂಪಾಯಿ ದಾಲ ಬಿಡ್ಸಿ ಎಂಕೆ ಆ ವಾತದೆ ತೊನ್ನ ಜಾಸ್ತಿ ಎಂಕಿಲ್ತ ತುಲಿ ಇಲ್ಲ ಬತ್ತ ಸುಲತಾನ ಅನ್ಪಾರ್ದು ಅಂಗಡಿ ಒಂಚೂರು ಪಾತೆರ್ದು ಅನ್ನಪ್ಪ ಪಾತೆರ್ದು ತಿಲ್ಲಕ್ಕೆ ಬತ್ತ ಮತ್ತೆ ಅಮ್ಮಡ ಪಾತೆರ್ ಅಮ್ಮಲ್ಲಿ ಇರ್ತಲಿಕ್ಕೆ ಸೋನಿನ ಅಮ್ಮ ಗುಡ್ತಾನೆ ತಿಕ್ಕು ಜೊಂಜಿ ಚೂರ್ಲ ಪಾತೆರ್ಂದಲ್ಲ ತೂಕ ಅಮ್ಮಡ ಗುಡ್ತ ತಿಕ್ಕುನ ತೂಕ ಅಮ್ಮಗ ಎನ್ನ ಮಮ್ಮಿಗೆ ತುಲೆ ಇಂಚಿನ ಮೊಬೈಲ್ ಬೋರ್ಡ್ ಉಂಟು ಅಂಚಿನ ಐಫೋನ್ ಬೋರ್ಡ್ ಮಮ್ಮಿಗೆ ಐಫೋನ್ ಬೋರ್ಡ್ಗೆ ತುಲೆ ಅಂಚಿನ ಬೋರ್ಡಮ್ಮ ಅದು ಅದೇ ಕಿರಿಗೆ ಮಲ್ಲ ಫೋನ್ ಅದಕ್ಕೆ ಮಲ್ಲ ಇಂಚಿನ ಫೋನ್ దాది మన పేరు ఆపన పెట్టు దాదా తీయరండి ఐఫోన్ కొడండి వస్తుని ఈ ననసల వన్న గమ్మకు ఫోన్ కన ఇది పిరోర వన్న మొబైల్ కొన పుంజే ఎన్ని చార్జ్ దివడా ఎంచో దీప్ పల్లె ఓడి దీపుని ఏర్న మేర్నో అవెన్నది ನನ್ನ ತುರ್ನಾನ ಐ ಕೊರರಿ ಅಮ್ಮಗ ಇನ್ನು ಒತ್ತುದು ಕೊರೋರ ಅವೇ 6 ಮೈನು ಬರನ ಅದೇ ಅಮ್ಮಗ ಒತ್ತುದು ಕೊರ್ದೆ ಇನ್ನು ಇರೇಗ ತುಲೆ ಇಂಚ ವರ್ಡು ಓಡೆ ಬರ ದುಕ್ಕೆ ಮರ ಸುರುಟ್ ಹೆಚ್ಚು ಒತ್ತೋಡು ಬಾಲೆ ನೆನ್ ಜುಕ್ಕೆ ಮರ ಒತ್ತೇನೆ ಫಟೆ ಪ್ಲೀಸ್ ರೀ ಅದು ಆದಿತ್ತು ಎಂಕು ಗೊತ್ತೇ ಆಯ್ಜಿ 7401 ಲಾಕ್ ಇಂಚ ಲಾಕ್ ಪುರ ಅಮ್ಮನ ತಗೆ ನಿ ಫೋಟೋ ಎಪ್ಪುಲೆ ಇರ್ನ ಸೆಲ್ಫಿ ಎಪ್ಪುಲೆ ಅಮ್ಮಡನೆ ಕೊರು ಇರ್ನ ಸೆಲ್ಫಿ ಎಪ್ಪುಡು 6 ಉನ್ನೊಂದುಲ್ಲೆ ಇಂಚ ಬತನ್ನೆ ಇಂಚ ಬತನುಡು ಒಂಜಿ ಕೈಟ್ ಇಂಚ ಉದ್ದ ಕತನ್ನೆ ಮೂಲ ಇಂಚ 6 ಉನ್ನೊಂದುಲ್ಲೆ ತೆಲಿಕಂಚು ನಿಗಲು ಮೋದಿ ಎತ್ರಿ ಸಾಯ್ನಿ ಅಮ್ಮನ ಸೆಲ್ಫಿಯಾ ಬಟನ್ ಅತ್ತಮ್ಮ ಬತ್ತ ಬನೆ ಬತ್ತರಿಗೆ ದೀರ ಇಂಚಿನ ಇಂಚಿನ ಹೊತ್ತು
ಇತ್ತಾಗ್ತದೆ ದೂರ ಇಂಚ ಆಗ್ತದೆ ಅವತ್ತಲೇ ಸ್ವಲ್ಪ ಟೈಮ್ ಮಾಡಿದಿ ಪೇರಿದೆ ಟೈಮ್ ಮಾಡಿ ಇಂಚ ದಿಯೋಡ್ನೆ ಸ್ವಲ್ಪ ಇಂಚ ಟೈಮ್ ಮಾಡಿ ದಿಯೋಡು ನೆ ಹೋಯ್ತು ಇಂಚ ಬತ್ಲ ದೂರ ಬತ್ತಿಲಾರ ಬೇಗ ಆ ಇಂಚ ದೂರ ಇಡಲ್ಲ ತೆಲಿಪ್ಲೆ ತೆಲಿಪ್ಲೆ ಉಂತ್ಲೆ ತೆಲಿಪ್ಲೆ ಉಂತ್ಲೆ ಕೈ ಅತಿಲಿಪ್ಲೆ ಅತಿಲಿ ಅತಿಲಿ ಶೋಕ್ ತೆಲಿಪ್ಲೆ अरे गोबर सामान अंदर पोरवडी अंद अंद